ಯಾನ್ ಒಂಜೆ ಪ್ರೇಮ ಅನ್ಪುನಿ ಎಂಕ್ ಏರ್ ಈತ್ನಟ ಹೆಲ್ಪ್ ಮಂದೇರ ತಿನ್ನಡದಕ್ಲು ಎನ್ನೊಟ್ಟಿಗೆ ಉಪ್ಪಡಿ ಎನ್ನಡ ದೂರ ಆದಿಪ್ಪಡ್ ಎಂಕ್ ಏರ್ ಹೆಲ್ಪ್ ಮಂದೇರ ಅಕ್ಲೆಗೆ ಎಡ್ಡೆ ಅವ್ರು ಆತೆ ಯಾನ್ ಪ್ರೇಮ ಅನ್ಪುನ್ ಕಾಸುಪ್ಪುನಗ ಇಲ್ಲಗ ಪೊಸ ಇಲ್ಲಗ ಬನ್ನಗ ಆತು ಮಾತ ಐಟಮ್ ಕನಪುನ ಅಗತ್ಯ ಇತ್ತಂಡ ಆಡಂಬರ ಮಂತರ್ ಇತ್ತೆ ಇಂಚ ಪನ್ಪರ್ ಪನ್ನೊಂದು ಆಡಂಬರ ಮನ್ಪುಂಡ ಯಾನ್ ಮೂಜಿ ಜನ ಕುಲ್ಲುನ 3 ಸೀಟರ್ ಸೋಫದ ಇದೆ ಯಾನ್ ದೆಪ್ಪುಂಡ ಆಡಂಬರದ ಲೆಕ್ಕಡ ತೂಪುಂಡ ಅಲ್ಪ 30,000 40,000 60,000 ಸೋಪ ಇತ್ತಡ್ ವ್ಲಾಗ್ ಪಾಡಿ ನೆಡ್ದು ಇನಿ ಮುಟ್ಟಲ ಯಾನ್ ಎನ್ನ ಮೆಗ್ಗೆ ದಾದ ತಿನ್ನೊಂದುಲ್ಲ ಬಂಜಿಗಾವಡ್ ಅತ್ನ ಇಲ್ಲ ಒಂಜಿ ಅರಿ ಸಾಮಾನ್ದ ಕನೊಂದುಲ್ಲ ಅವು ಎನ್ನ ಸಬ್ಸ್ಕ್ರೈಬರ್ ದಾದ ಪನ್ಪನ್ಪೆ ಕಾಸುಪ್ಪುನಗ ಇಲ್ಲಗ ಪೊಸ ಇಲ್ಲಗ ಬನ್ನಗ ಆತು ಮಾತ ಐಟಮ್ ಕನಪುನ ಅಗತ್ಯ ಇತ್ತಂಡ ಆಡಂಬರ ಮಂತರ್ ಇತ್ತೆ ಇಂಚ ಪನ್ಪರ್ ಪನ್ನೊಂದು ಗ್ಯಾಸ್ ಲತಿಕಿಜಿಂದ ಪನ್ನು ಎಂಡ ಹಾಫ್ ಪುನ ಗ್ಯಾಸ್ ಉಂಡು ಅರ್ಧ ಉಂಡು ಗ್ಯಾಸ್ ಐಟ್ ಅವನ್ ಕೊರ್ಪೆನಿಕ್ಕೆ ಅನ್ಪನ್ ಪಂಡೇರು ಎಂಕ್ ನಿಜ ಮಸ್ತ್ ಹಾರ್ಟ್ ಟಚಿಂಗ್ ಅಂಡ ಪನ್ ಪನ್ನಗ ಆರು ಏರುಂದೆ ಗೊತ್ತು ಜಾರಿಗೆ ಏನಿರಂದು ಗೊತ್ತು ಯೂಟ್ಯೂಬ್ ತೂತಿನಾರೆ ನಾನು ಆರು ಅರ್ಧ ಗ್ಯಾಸ್ ಸಿಲಿಂಡರ್ ಕೊರ್ರೆ ರೆಡಿ ಇರ್ತೀರ ಅವ್ರು ಈ ಸಿಚುವೇಶನ್ ಇತ್ತ ಗ್ಯಾಸ್ ತಾತಸ್ ಕ್ಯಾಸಿಟ್ ಉಪ್ಪುನಾಗ ಅರ್ಧ ಗ್ಯಾಸ್ ದಂಡ ಕೊರ್ರೆ ರೆಡಿ ಇರ್ತೀರು. ಹಾಯ್ ಹಲೋ ನಮಸ್ಕಾರ ಮಾತಾಡಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀತಾ ಬಿರ್ಬಾಸ್ತುರು ಟಾಕ್ಸ್. ಸೊ ತಮ್ನೇಲ್ ತೂಯಿಲಾಕ ನೇನಿಗಲ ಪನ್ಪೈತ ಬಗ್ಗೆ ಐರ್ದುಂಬು ಗ್ಯಾಸ್ ಅಪ್ಡೇಟ್ ಕೊರ್ಪಯಾನ್ ಮಸ್ತ್ ಜನ ಕಮೆಂಟ್ ಮಂತಾರು ಮಸ್ತ್ ಜನ ಇಂಕ ಕಾಲ್ ಮಂತಾರು ಮೆಸೇಜ್ ಮಂತಾರು ಮಸ್ತ್ ಖುಷಿ ಅಂಡ್ ಆತ ರೆಸ್ಪಾಂಡ್ ಮಂತಿನಿಕ್ ಅಂಚೆನೆ ಗ್ಯಾಸ್ ದಾದಾದನ್ ಪನ್ಪಂದಾಗ ಇಂಕ ಮಸ್ತ್ ಜನ ಪಂಡೇರು ನ್ಯೂ ರಿಜಿಸ್ಟ್ರೇಷನ್ ಆಪುಜಿತ ಸದ್ಯಕ್ಕೆ ಪಂದಂದು ಅಂಚ ಎಕಡೆ ಪೋದಿತ್ತು ನಡೆ ಆಫೀಸ್ ಅಣ್ಣೆ ಪೋದಿತ್ತೆ ಅಲ್ಪ ಪಂಡೇರು ನನ್ನ ಡೆತ್ ಸರ್ಟಿಫಿಕೇಟ್ ಬೋರ್ಡು ಐ ಬುಕ್ ಎನ್ನ ಆಧಾರ್ ಕಾರ್ಡ್ ಬುಕ್ ಬ್ಯಾಂಕ್ ಪಾಸ್ಬುಕ್ ಎನ್ನ ಫೋಟೋ ಈ ತಿತ್ತಂಡ ಆಪುಂಡು ಪಂದು ಪಂಡಿರು ಎನ್ನ ನಂಬರ್ಗೆ ಅವನ್ ಟ್ರಾನ್ಸ್ಫರ್ ಮನ್ಪರೆ ಆಪುಂಡು ಪಂದಂದು ಅಂಚ ಪಂಡೆ ಎಂಕಲ್ ಡೆತ್ ಸರ್ಟಿಫಿಕೇಟ್ ಇಜ್ಜಿ ಪಂದು ಮಲ್ಲೆಜ್ಜಿ ಪಂದು ಪಂಡೇರು ಬುಕ್ ಅಂಚನೆ 2000 ಮುಟ ಆಪುಂಡು ಪಂದು ಪಂಡೇರು ಅಂಚ ಎಲ್ಲ ಪೋಯಿರುಂಡು. ಸೊ ಗ್ಯಾಸ್ ನಮಕ್ ಹೋಪ್ಫುಲಿ ತಿಕ್ಕೊಂಡು ಪಂದ ಆಪುಂಡು ಬುಕ್ ಒಂಜಿ ವಿಷಯದಾದ ಪಂದು ಪಂದಾಗ ಈಗ ಕಮೆಂಟ್ ಮಸ್ತ್ ನಾನು ಗೊತ್ತಾಂಡೆ ಯಾನೊಂಜಿ ಪನ್ಬಿಟ್ಟು ಪನ್ನೊಂದು ಪಾಪ ಕೇಳ್ನೆ ನಿಕ್ಲೆಗ್ ಸರಿಯ ತಪ್ಪ ಬಂದು ನಿಕ್ಲೆ ಕಮೆಂಟ್ ಇಟ್ಟು ಪನ್ಲೆ ಇಂಕ ಸಬ್ಸ್ಕ್ರೈಬರ್ ಆಗ್ಲೇ ಮಾಡೋಡಿ ಇಂಕ ಸರಿಯ ತಪ್ಪ ಬಂದು ಹೊಸ ಇಲ್ಲಾಗ ಬಂದಾಗ ಅಂದು ಇಲ್ಲಿ ಶೋಕ್ ಉಂಡು ಒಂಜಿ ನರಮನಿ ಕುಲ್ಲಕ್ಕ ಉಂಡು ಈ ಇಲ್ಲಡು ದಾದ ಮತ ಕಂತೆ ಬಂದಾಗ ಸೋಪ ಕಂತೆ ಫ್ರಿಡ್ಜ್ ಕಂತೆ ಗೋಡ್ರೇಜ್ ಕಂತೆ ಗ್ಯಾಸ್ ಸ್ಟವ್ ಕಂತೆ 4 ಐಟಮ್ ಕಂದಿನಿ ಇಂದು ಆಡಂಬರನ ನರಮನಿ ಕುಲ್ಲರೆ ಬಿನ್ನೇರು ಬಂದಾಗ ಕುಲ್ಲರೆ ಸೋಪ ದೆತ್ತೀನಿ ಈಕ್ಲಿ ಬನ್ವರ್ ನಿಕ್ ಸೋಪನಿದೆ ಕುರ್ಸು ಆತೋತ ಬಂದಂದು ಕುರ್ಸು ದಾದ ಬಂದು ಬಂತ ಕುರ್ಸು ಕಂತಂಡ ಯಾನ್ ಅತನ ಎನ್ನ ಮೆಗ್ಗೆ ಕುರ್ಸುಡು ಕುಲ್ನಾಗ ಇಂಕಲ್ ಇತ ಕುರ್ಸುದ ರಡ್ಡು ಕಾರ್ ಉಪ್ಪುಂಡು ಕೈ ಉಪ್ಪುಂಡು ನಮ್ಮ ಕೈ ದೀಪಡಿ ಕುಲ್ದು ಒಂದು ಉಪ್ಪುನತೆ ಐತ ಮಿತ್ ಕಾರ್ ಪಾರ್ದು ಕುಲ್ನ ಅಭ್ಯಾಸ ಕಂಫರ್ಟ್ನೆಸ್ ಎನ್ನ ಮೆಗ್ಗೆ ಕಾರ್ ಆಡವನ ಅಭ್ಯಾಸ ಇಲ್ಲಡಿತ್ತಿನ ಆಲ್ಮೋಸ್ಟ್ ಮೂಜಿ ಕುರ್ಸುನ ಎಕಟ್ ಮಂದಿ ಕಾರ್ ಆಡದ ಕೈದಾದೊಂಡು ಮುಲ್ಪ ತಿರ್ತೆ ಕಟ್ಟಾಪುನು ಕಂತಿನ ಕುರ್ಸು ನನಗೆ ಹೆಚ್ಚಕ್ರೆಯಾದ ಕುರ್ಸು ಕನಪುನ ತಾಕತ್ ಎಂಡೆಜ್ಜಿ ನಾರ್ಮಲ್ ಅದು ಕನಪೆ ಅವು ಕುಂಬಟ್ಟಿತ್ತು ನಾವು ಲಗಾಡಿ ಪೋಂಡು ಐಕೋಸ್ಕರ ಹಾಳಾಪುನ ದಾಯಗ ಪಂದ ಸೋಪ ಕಂದ ಕಟ್ಟೆ ಇರೋಂಡ ಒಂಜ್ ನಾರ್ಮಲ್ ಯಾನ್ ಜೆಪ್ಪುನೆ ಸೋಪಡು ಗೊತ್ತಾ ಯಾನ್ ನೆಲದ ಜೊತೆ ನಿಂಗೆ ಬೇರೆ ಬೇರೆ ಪಂದ ಯಾನ್ ಜೆಪ್ಪುನ್ ಸೋಪಡ್ ಮೆಗ್ಗೆ ರೂಮುಡ್ ಜೆಪ್ಪುವೆ ಐಕ ಸೋಪದೆತ್ತುನಾ ಐದಾದ ಬಂಡೇರು ಆಡಂಬರ ಮನ್ಪುಂಡ ಯಾನ್ ಮೂಜಿ ಜನ ಕುಲ್ಲುನ 3 ಸೀಟರ್ ಸೋಪದ ಇದೆ ಯಾನ್ ದೆಪ್ಪುಂಡ ಆಡಂಬರದ ಲೆಕ್ಕಡ ತೂಪುಂಡ ಅಲ್ಪ 30,000 40,000 60,000 ಸೋಪ ಇತ್ತಡ್ 5 ಜನ ಕುಲ್ಲುನ 6 ಜನ ಕುಲ್ಲುನ ಕೂಡ ರಡ್ಡು ಕುರ್ಸು ಏಕೆ ಎಕ್ಸ್ಟ್ರಾ ಬರ್ತದ ಅವೆಂದ ಇದು ಆಡಂಬರತೆ ಆಂಡ ಯಾನ್ ದೆತ್ತಿನಿ ಎತ್ತ ಖಾಲಿ 9,000 ಅವಳ EMI ಆಡಂಬರ ಮಂದುಂಡ ಯಾನ್ ದೆಪ್ಪರೆ ಪೋತಯ. ಸೆಕೆಂಡ್ ಐಟಮ್ ಫ್ರಿಡ್ಜ್ ಸಬ್ಸ್ಕ್ರೈಬರ್ ನಕಲಿ ಇಂಕ ದುಂಬುದಲಡುಪಿನಗೆ ಇಂಕ ಪನೊಂತಿರು ಫ್ರಿಡ್ಜ್ ದೆಪ್ಪು ಜೀವಿತ ನಿಕ್ ಕಜಿಪ್ ಮತ್ತೆ ಊರಿನ ದೀದು ಪೋಯರ ಅಪ್ಪನ ಹೋಸ್ಟ್ಗೆ ಪೋನಾಗ ಮೆಗ್ಗೆ ಬೊಕ್ಕ ಬೆಚ್ಚ ಮನ್ಪೋಯ್ತ ಪಂದಂಡು ಈ ಇಲ್ಲಗ ಬಂದಾಗ ಓಕೆ ಪಂದಾಂಡು ಮುಲ್ ಜಾಗಲ ಇತ್ತು ಫ್ರಿಡ್ಜ್ ಮದ ದಿಯಾರ ಐಕ ಫ್ರಿಡ್ಜ್ ದೇ ತೊನ್ನಿ ಅವಳದೆಲ್ಲ ಮಲ್ಲ ಫ್ರಿಡ್ಜ್ ಅತ್ತು ಕಿನ್ಯ ಫ್ರಿಡ್ಜ್ ಕಮ್ಮಿ ಕಾಸುದಾನೆ ಆಡಂಬರ ಮನ್ಪುಂಡ ಡಬಲ್ ಡೋರ್ದ ಫ್ರಿಡ್ಜ್ ದೇ ಇದ್ವೆ ಅವು ಐಸ್ ಮಾತ 3 ತುಲೆ ಅಂಜಿನ ಫ್ರಿಡ್ಜ್ ದೇ ಇದ್ವೆ ಆಡ ಇಂಕ ಆಡಂಬರ ಬೊಡ್ಚಿ ಇಂಕ ಸಿಂಪಲ್ ಯೂಸ್ಗೆ ಬೋಡಿತ್ತನ್ ಐಕನೇಂದ ಇದ್ದೀನಿ ನಾನು ಕ್ಲಿಯರ್. ನೆಕ್ಸ್ಟ್ ಐಟಮ್ ಗಾಡ್ರೇಜ್ ದಾಯ ದೀಪು ನಿಲ್ಲಡ್ ನಮ್ಮ ಇಂಪಾರ್ಟೆಂಟ್ ಡಾಕ್ಯುಮೆಂಟ್ಸ್ ನಮ್ಮ ಗೋಲ್ಡ್ ಇತ್ತು ಗೋಲ್ಡ್ ನಮ್ಮ ವೆರಿ ಇಂಪಾರ್ಟೆಂಟ್ ಕ್ಲೋತ್ಸ್ ಎಡ್ಡೆ ಕ್ರಯತ ದಿವೇರೆ ಅಂದ ಯಾನು ಓಲ್ ದಿವಡ ಪಂಡ ಗಾಡ್ರೇಜ್ ದೇ ಪೂಜಿಂದ ದುಂಬುದಿಲ್ಲಡು ಗಾಡ್ರೇಜ್ ಅಂಡಿ ಇಜ್ಜಾಂಡು ನೆಲಟು ಕುಂಟು ದೀವಂತು ನಾವು ಹಾಳ ಅವಂತುಂಡು ಎನ್ನ ನಾರ್ಮಲ್ ಬುಡಿ ಎನ್ನ ಹೋಸ್ಟಿಂಗ್ ಡ್ರೆಸ್ ಮಾತ ಅದನ್ನ ಹೋಸ್ಟ್ ಮಾಡ್ಕೊಂಡಾಗ ಕೆಲವರು ಇಷ್ಟ ಅದು ಕೆಲವೊಂದು ಜಾತಿ ಸೀರೆ ಮಾತ ಕೊಡ್ತೀರಿ ಎಡ್ಡೆ ಕ್ರಯತ ಸೀರೆ ಅವು ಮತ್ತೆ ಓಲ್ ದೀಪುನು ಹಾಳ ಪೂಜಾ ಇಲ್ಲು ಪಂಡಿಪ ಕೊಂಚ ಗಾಡ್ರೇಜ್ ಬೊಡ್ಚ ಆಡಂಬರ ಮನ್ಪುಂಡ ಯಾನ್ ಈ ಗಾಡ್ರೇಜ್ ಇದೆ ಒಂದು ಸಿಂಪಲ್ ಗಾಡ್ರೇಜ್ ನಾರ್ಮಲ್ ಬಾಕಿಲ್ ಓಪನ್ ಮನ್ಪುನ ಆಡಂಬರ ಮನ್ಪುಂಡ ಎಂಕವು 4 ಬಾಕಿಲ್ ಬತ್ತಿನ ಗಾಡ್ರೇಜ್ ಒಟ್ಟಿಗೆ ಒಂಜಿ ಡ್ರೆಸ್ಸಿಂಗ್ ಟೇಬಲ್ ಇಪ್ಪುನ ಗಾಡ್ರೇಜ್ ಒಟ್ಟಿಗೆ ಅಟ್ಯಾಚ್ ಆಯ್ನ ಅವೆಂದ ಇದು ಇಂಕ ಆಡಂಬರ ಬೊಡ್ಚಿ ಇಂಕ ಸಿಂಪಲ್ ಲೈಫ್ ಬೋರ್ಡು ಏಕ ನಾವೆಂದ ಇಟ್ಟೀನಿ.
ಬೊಗದಾದತ್ತೆ ಗ್ಯಾಸ್ ಸ್ಟವ್ ದತ್ತೆ ಗ್ಯಾಸ್ ಸ್ಟವ್ ಆಡಂಬರನ ಅಡಿಗೆ ಒಯ್ಟು ಮನ್ಪು ನಮಕ್ ದಿಕ್ಕೇಲುಂಡ ಗ್ಯಾಸ್ ಸ್ಟವ್ ಲಂಚನೆ ದುಂಬುದಿಲ್ ಅಡಿತಿನ ಗ್ಯಾಸ್ ಸ್ಟವ್ ಅವು ಮಣ್ಣು ಪಾತ ಹೋಗಿತ್ತಂಡು ಅವನಿಗೆ ಗುಜರಿ ಕೊಡ್ತಂಡು ಮಣ್ಣು ಪಾತಿನ ಗ್ಯಾಸ್ ಸ್ಟವ್ ಪಾತ ಒಂದು ಎಂಕ್ ವಿಡಿಯೋ ಮನ್ಪರೆ ಆಪುಂಡು ಅಡಿಗೆದ ಆಸ್ ಅ ಇನ್ಫ್ಲೂಯೆನ್ಸರ್ ಆಸ್ ಅ ಯೂಟ್ಯೂಬರ್ ನಮ್ಮ ಒಂಚೂರು ಎಡ್ಡೆ ನಮ್ಮಕ್ಕೆ ತೋಚ್ಪಾಡು ಆಪುಂಡು ನಮ್ಮ ಹಾಳು ನರಕನ್ ತೋಚ್ಪಾಂಡ ತೂಪನಾಗ್ಲೆ ಗೊಂಜಿ ಗಲೀಜತೆ ಇವನ್ ಎಂಕೆ ಆಪುಂಡು ಬೇ ಅಂತಂದೇನು ವಿಡಿಯೋ ಪಾಡೋಡು ಆಪಂದನ್ ಅದಕ್ಕೋಸ್ಕರ ಇನ್ನೊಂದು ಎತ್ತೀನಿ ನೆಕ್ಕದಾದ 15,000 ಕೊಡ್ತಿಜಿ 2-3 ಸಾವಿರದ ಗ್ಯಾಸ್ ಸ್ಟವ್ ಅವು ಈತು ಮಾತ ಐಟಮ್ಸ್ ಎಂಕ್ ಡೌನ್ ಪೇಮೆಂಟ್ ಟೋಟಲ್ ಅದು 30,000 ಡೌನ್ ಪೇಮೆಂಟ್ 30,000 ಆತಂಡು ಆ 30,000 ಯಾನ್ ಕೈಡ್ದು ಎನ್ನ ಸ್ವಂತ ದಾದ ಪನ್ಪುಂಡು ದುಡಿಮೆ ಇಂಚ ನಮ್ಮ ದೀಪ ಸೇವಿಂಗ್ಸ್ ಅಂಚ ಮಂದಿನತ್ತು ಎಂದ ಇಪ್ಪುನ ರಡ್ಡು ಪೊಡಿ ಬಂಗಾರನು ಕೊನೋದು ಫೈನಾನ್ಸ್ ಹಿಡ್ದು ಆ ಬಂಗಾರ ಅಡೋದಿನ ತಿಕ್ಕಿನ ಕಾಸ 30,000 ಪತ್ತೊಂದು ಡೌನ್ ಪೇಮೆಂಟ್ ಪಾರ್ದು ಇಲ್ಲಾಗ ಐಟಮ್ ಕಂದೇನಿ ಆಡಂಬರದ ಮರಳಿಪ್ಪುಂಡ ಯಾನವೇನು ಬಂದ್ರೆ ಯಾನು ಬೆಂದದು ಪಾತದು ಮಾತ ಆಡಂಬರ ಮನ್ಪೊಡು ಜನಕ್ಕಳು ತೂಡು ಅಂಚ ಮನ್ಪೊಡು ಇಂಚ ಮನ್ಪೊಡು ಪಂದಂದೇ ಇದ್ವೆ ಇಂದು ಏರ್ಲ ತೂಡು ಪಂದಂದೇ ದಿನತ್ತಿ ಯಾನು ಇಲ್ಲಾಗ ಎನ್ನ ಇಲ್ಲಾಗ ಸಾಮಾನು ಬೋಡು ಎಲಂಜಿ ಏನನ್ನು ಪೊಂಡು ತೀರ ಬರ್ಪೇರು ಇಲ್ಲಾಗ ಅದಾಗ ದಾಲ ಇಲ್ಲ ಐಟಮ್ ಇಜ್ಜಿನ ದಾದೇನು ಬೇರೆ ಅಪ್ಪೆಮ್ಮೆ ಎಂತು ಇಜ್ಜಿ ಮೊಲೆಗ್ ಕುಟುಂಬದ ಅಕ್ಕಲ್ಲಿ ಇಜ್ಜಿ ಮೊಲೆಗ್ ದಾಲ ಇಜ್ಜಿ ಮೊಲೆಗ್ ಬಂದು ಮನೆಗೆ ಇನ್ನು ಜರ ಒಂಜಿ ಇಲ್ಲಾಡ ಸಮಕಟ್ಟು ಬೋಡೇನ ಐಟಮ್ಸ್ ಇಜ್ಜಿ ಮೊಲೆಂಚ ಇಲ್ಲಿ ನಡಪ ಅವಲು ಬಂದು ಇನ್ನು ಜರ ಆತು ಹೋಸ್ಟ್ ಪೋಪಲ್ಲಿಗೆ ಅಂಚ ಮನ್ಪೊಲಿಗೆ ಇಂಚ ಮನ್ಪೊಲಿ ಯೂಟ್ಯೂಬ್ ಮನ್ಪೊಲಿ ಕಾಸ್ತಿ ಕುಣಿಗೆ ಅದ ಮಂತಲ್ಲಿ ಮೂಲ ಕಾಸನ ಬಂದು ಎನ್ನು ಜರ ಇಲ್ಲಿ ಬಂಡಿ ಬೊಕ್ಕೊಂಜಿ ಇಲ್ಲ ಕೊಪ್ಪೋಡು ಒಂಜಿ ಇಲ್ಲಾಗ ಬೋಡೇನ ಸಾಮಾನು ದಾದ ಮತ್ತ ಬೋಡು ಅವು ಪೋಡು ಅಂದು ಕುಡ್ಸು ಬಿಡ್ರೆ ಅಡು ಕುಡ್ಸಿ ಅಂತ ದೆಪ್ಪು ಆಯ್ನದು ಬೇಗಡು ನಮ್ಮ ದೀಪಾವಳಿ ಬಂದಾಗ ಮತ್ತೆ ಆಫರ್ ಒಳಗೆ ದೆಪ್ಪು ಆಯ್ನ ಇದು ನಾರ್ಮಲ್ ಅದು ಈತ ಐಟಮ್ ಮಸ್ಟ್ ಗೊತ್ತಾಂಡೆ ದಾದ ಕಮೆಂಟಾ ದೇವರಿಗೆ ಗೊತ್ತು ಸತ್ಯನಿ ನನ್ನ ಮೊಬೈಲ್ ಅಡ್ಡ ಊರುಂಡು ಬೊಕ್ಕೊಂಜಿತ್ತನ್ ಕಮೆಂಟ್ ಅವು ಐದ ಬಗ್ಗೆ ಪಾತಿರ್ಡವು ಗ್ಯಾಸ್ ದಂಡೆ ಅವು ಪಡಲ್ಪನೆ ಬೊಕ್ಕೊಂಜಿ ಕಮೆಂಟ್ ಆದ ಗೊತ್ತಾ ದೊಡ್ಡನ ಡಾಕ್ಯುಮೆಂಟ್ಸ್ ಮಾತ ದಕ್ಕದೆ ಬಂದೆ ಹೊಸ ಇಲ್ಲಾಗ ಬಂದಾಗ ದಾಯಗ್ ಮಾತ ಪರತ್ ಡಾಕ್ಯುಮೆಂಟ್ ಬಂದಂದು ಯಾನು ಮಾತ ತುಂಬೊಂದು ಬರ್ಪುನ ಬಂದ ದಕ್ಕದೆ ಗೊತ್ತಾಂಡೆ ಆಯ್ತು ಅಮ್ಮನ ಡೆತ್ ನೋಟ್ ಇತ್ತು ನಮ್ಮ ಬರೆದಿತ್ತು ಇತ್ತು ಡೆತ್ ನೋಟ್ ಮಾತ ಅವು ಆಯ್ ಬೊಕ್ಕದ ಗೊತ್ತಾ ಈ ಬಂಗಾರ ಅಡೌದಿನ ಜೆರಾಕ್ಸ್ ಅವು ಜೆರಾಕ್ಸ್ ಈ ಜೆರಾಕ್ಸ್ ಆವು ಒಂದು ಬಂದು ಲಾಟ ಪಟೆಲ್ಲ ಸುಮಾರು ಇತ್ತನ್ ಯಾನ್ ದಕ್ಕಿನ ಬುರ್ಚಿ ಬಂದನ್ ಆಯ್ ಕೊಂಚ ಕಮೆಂಟ್ ದೊಡ್ಡನ ಆಸ್ತಿ ಬಂಗಾರ ಇತ್ತದು ಅಂಡ್ ಜಾಗೃತಿ ಹಿಡ್ದಿತ್ತುವರು ಬಂದದ್ದು ಅವಲ ದಾದ ಅನ್ಪುನು ಮಾಕ್ ಮಂತದ್ದು ಕಾಮಿಡಿ ಮಂತದ್ದು ಬನ್ನಿ ಗೊತ್ತಾನೆ ಯಾರು ಬರೆಯದು ತಿಳ್ತದ ಅಂದದು ಆಸ್ತಿ ಬಂಗಾರ ನೀರು ಹಾಕ್ಯಾರ ಮಾರ್ಲುಂಡ ಮಂಡೆ ಪೂರಿ ಕೊಡ್ತದ ಆಸ್ತಿ ಬಂಗಾರ ತಂದೆತ್ತಿತ್ತು ಏನು ಡಾಕ್ಯುಮೆಂಟ್ ಎಂಕಿದೆ ಹೇಗ್ ದಾಲ ಯೂಸ್ ಇತ್ತುಂಡ ಓಕೆ ಅಂದೀಪ ಯೂಸ್ ಇಚ್ಚಿನದ ಹೇಗ್ ಯೂಸ್ ಇತ್ತಿನಕ್ಕೆ ಎನ್ನ ಮೆಗ್ಗಿನ ಅದ ಜನನ ಪ್ರಮಾಣ ಪತ್ರ ಪತ್ತೊಂದು ಬೈದೆ ಆದಾಯ ಪ್ರಮಾಣ ಪತ್ರ ಪತ್ತೊಂದು ಬೈದೆ ಎನ್ನ ಜನನ ಪತ್ರ ಪತ್ತೊಂದು ಬೈದೆ ಮತ್ತೆ ಯೂಸ್ ಅದಕ್ಕೆ ಪತ್ತೊಂದು ಬೈದೆ ಏನು ಅವಸ್ಥೆನೆ ಗೊತ್ತಾಂಡ ಆಸ್ತಿ ಬಂಗಾರ ಮಾತ ಆರಿ ತಿಂಡದ ಮುಕ್ಕು ತಿಂದು ಪೋತೇರಾರು ಈಗ್ಲಿಗೆ ದೀತಿ ಜರಿ ಇರಲ್ಲ ಎನ್ನ ಅಪ್ಪೆಮ್ಮೆ ಆವಾಡು ಎನ್ನ ದೊಡ್ಡ ಆವಾಡು ತನ್ನ ಜೋಕ್ಲಿ ಕೊಂಚ ಬೋರ್ಡ್ ಆಪುಂಡು ಪಂಚನ ಆಲೋಚನೆ ಇತ್ತುದುಂಡ ತಲ ಮಂತ್ರಿ ಇದು ಪೋತ್ವೇರ್ ಅವನ್ ಏರ್ಲ ಮಂದಿ ಜರಿ ನಾನು ಓಪನ್ ಅದೇ ಪನ್ಪೆ ಎನ್ನ ಅಮ್ಮಗಾರ ಸೈಪೇರ್ ಬಂದು ಗೊತ್ತು ಜಾಂಡು ಅಂಚಾದ ಅರ್ನ ಒಂಜಿ ಹೆಲ್ತ್ ಇಶ್ಯೂಗು ಅಮೌಂಟ್ಸ್ ಬೋರ್ಡು ಬಂದು ಎನ್ನದು ಆರ್ನ ಬಂಗಾರ ಮಾತಾಡೋದು ಇದು ಮಾತ್ರ ಟ್ರೀಟ್ಮೆಂಟ್ ಬಂದಾರ ಈಗ ಎನ್ನ ಪಪ್ಪ ಆರಿಗೆ PF ದ ಕಾಸು ಒಂಜಿ 2 ಲಕ್ಷ ತಿಕ್ಕಂಡು ಐಟ್ ಎರ್ನ ಪಾತೆರಕ್ಕೆ ಅಂದ್ರೆ ಹೆಂಗ್ ಗೊತ್ತುಜ್ಜಿ ಅಂಡ್ ದಾದ ಮಂತೀರ್ ಪಣ್ಣಾಗ ಆರು ಇಲ್ಲಡೆ ಕುಲೋನಿತ್ತರು ಕಾಣೆನೆ ಪರ್ರೆ ಸುರು ಮಂತೊಂತೀರು ಪರ್ಪುನ್ ಕಾಸು ಆತೆ ಸೊ ಅವೇ ಏರ್ಲದಲ್ಲ ಮಂತ್ ಪೋತಿಜರಿ ಎಂಕ್ಲೇಗ್ ಇತ್ತದಾದ ಮಂತೊಂದುಲ್ಲೆ ಅವು ನಮ್ಮ ಸ್ವಂತ ದುಡಿಮೆ ಇರ್ತಾವ ಒಕ್ಕೊಂಜಿ ಎಂಕ ಪನೋಡು ಗೈಸ್ ಯಾನ್ ಪಂಜನೆನ್ನ ತಪ್ಪ ಹಾಕೊಂಡು ಇತ್ತ ಮೂರನೇ ಒಂಜಿ 4 ದಿನ ಅಂಡು ವ್ಲಾಗ್ ಪಾಡ್ದು 2-3 ದಿನ ಮೇ ಬಿ ಆ 2-3 ದಿನದ ಬೊಕ್ಕ ಪಂಡ 2-3 ದಿನ ವ್ಲಾಗ್ ಪಾಡಿ ಆ ನೀವು ವ್ಲಾಗ್ ಪಾಡಿ ನಡೆದು ಇನಿ ಮುಟ್ಟಲ್ಲ ಯಾಲ್ ಎನ್ನ ಮೆಗ್ಗೆ ದಾದ ತಿನ್ನೊಂದುಲ್ಲ ಬಂಜಿಗಾವಡ್ ಮತ್ತು ಇಲ್ಲ ಒಂದು ಅರಿಸಾಮಂದಾರದ ಕನೊಂದುಲ್ಲ ಅವು ಎನ್ನ ಸಬ್ಸ್ಕ್ರೈಬರ್ ದಾದ ಪನ್ಪೆ ಆಗಲ ಪುದರ ಪನೋಡ ಬೊಡ್ಚ ಪನ್ ಹಿಂಗೆ ಗೊತ್ತುಜ್ಜಿ ಬಟ್ ಎಂಕ್ ಗೂಗಲ್ ಪೇಡ್ ಮೆಸೇಜ್ ಮಂತದ್ದು ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಂತದ್ದು ವಾಟ್ಸಪ್ ಕನೆಕ್ಟ್ ಮಂತದ್ದು ಒಂದು ಸಣ್ಣ ದಾಲ ಇಜ್ಜಿ ಡೈರೆಕ್ಟ್ ಎಂಕ್ ಕಾಲ್ ಮಂತೇರು ಮಸ್ತ್ ಅದನ್ನು ಖುಷಿ ಆಪುಂಡು ಏರದಾನ ಗೊತ್ತುಜ್ಜಿ ಅಮೌಂಟ್ ಪಾಡುವರು ಫುಡ್ ತಿನ್ನಲ ಜೀವಿತ ಮೆಗ್ಗಿನ ಹುಷಾರಿಜ್ಜಾತ ಮೆಗ್ಗೆ ಸರ್ಜರಿ ಅದು ಬೈದೆ ಆ ಗೆಡ್ಡೆ ಫುಡ್ ಬೋಡಿತ್ತೆ ಸ್ಟೋರ್ ದಾರಿ ಮಾತ ಉಣೋಡ್ಚಿ ಹೀಟ್ ಹಾಕೊಂಡು ಹೆಂಗ್ ಮಂಜು ಬೇನೆ ಹಾಪುಂಡು ಸ್ಟೋರ್ ದಾರಿ ಉಣ್ಣುಂಡ ಇವನ್ ಆಗ್ ಸರ್ಜರಿ ಅನ್ನತ್ತೆ ಹೀಟ್ ಮಾತ ಹಾಕೊಂಡು ಈ ಅರಿಕನ ಪೋದು ಪಂದೊಂದು ಅಮೌಂಟ್ ಪಾಡ್ಯಾರು ಬಂಜಿಗೆ ತಿನ್ನು ಬಂದು ಪಂಡರು ನಿಜವಾದ ಲಕ್ಕಿ ಈ ವಿಷಯ ಬಂಡ ಏರಿಗೆ ದಿಕ್ಕು ನೀ ಭಾಗ್ಯ ಬಂಜಿಗೆ ನಮ್ಮ ಸಬ್ಸ್ಕ್ರೈಬರ್ ಹಾಕಿ ಕೆಲವರು ಮಸ್ತ್ ಪಾಪದಕ್ಲು ಉಳ್ಳೇರು ಇತ್ತ ಯಾನ್ ಪನೊಂದು ಯೂಟ್ಯೂಬ್ ಕೆಲವರು ಎರಡಲ್ಲ ಯೂಟ್ಯೂಬ್ ಮತ್ತೆ ಬರ್ರಾಕ್ಲಿಕ್ಕೆ ಇಷ್ಟು ಪೂಜಿ ಎರಡಲ್ಲ ಪನೊಂಜೇರು ಬಂಗ ಕೊಂಚ ಪಡ್ತು ಉಪ್ಪಿ ಜನರ ಕುಲ್ಲಂಚಿನ ಪರಿಸ್ಥಿತಿ ಮತ್ತೆ ಬರ್ಕೊಂಡು ಅಂದತ್ತ ಎನ್ನು ನಾಗ ಪೊಡಿಗೆ ಹಾಪುಂಡು ಗ್ಯಾಸ್ ಆ ಒಂಜಿ ದಿನಕ್ಲೇನು ದಪ್ಪಣ್ಣ ಯಾನು ಅನುಭವಿಸ್ತಂದ್ರು ಅಡ್ಡ ಟೈಮ್ ಏನು ಅನುಭವಿಸುನು ಕಾಸು ಇಜ್ಜಂದೆ ಗ್ಯಾಸ್ಲಾ ಖಾಲಿ ಅದು
ವಂಜಿಗೆ ದಾಲ ಇಜ್ಜಂದೆ ಮಾತು ಉಪ್ಪುನ ಟೈಮ್ ಅಡು ಸಬ್ಸ್ಕ್ರೈಬರ್ ನಕಲಿ ದೇವೇರ್ನ ರೂಪಡು ಬರ್ತದೆ ಎನ್ನ ಅಪ್ಪ ಮಂತಿನ ಪುಣ್ಯನ ಯಾನದು ಪೂಜೆ ಮಾಡ ಮಂತಿನ ಪುಣ್ಯ ನಿಂಗೆ ಗೊತ್ತುಜ್ಜಿ ಅಂಡ ಮಸ್ತ್ ಖುಷಿ ಆಪುಂಡು ಈತ ಸಪೋರ್ಟಿವ್ ಉಲ್ಲಾರ ತಪ್ಪಂದಂದೆ ನವೆಗ್ಗಿನ ಬಗ್ಗೆ ಮಸ್ತ್ ಕೇರ್ ಮಾಡ್ಕೋರು ಮಾತೆರ್ಲ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಸದ್ಯಗ ಬೇತೆ ಎಲ್ಲದ ಗ್ಯಾಸ್ ದಾದ ಅಮೌಂಟ್ ಉಂಡು ಅವಲ ಎಂಕ ಕೊರಿಯರ್ ಇಜಿಂದ ನಿಜವಾದ ಹೆಂಗ್ ಗೊತ್ತು ನಾನು ಎಂಚ ಕೊರ್ಪುಂದೆ ಪಂಡ ಪೋದು ಅಡೋದಿಕ್ಕ ಬಂದಾಗ ಬಂಗಾರಲಿ ಇಜ್ಜತನ ಮಾಡ ಒಕ್ಕೊಂದು ಚೈನ್ ಇಂದು ಸಂತೆದ ಗೈಸ್ ಒಂದು ಸಂತೆದ ಬಂಗಾರದ ಒಂದು 700 ರೂಪಾಯಿ ಕೊಡ್ದೆ ತೊಂದಿನಿ ನಾನು ಕಾಪ ಆತನು ತೂಲಿವರ ಸಂತೆದ ಇದು ಬಂಗಾರಿದಲ್ಲ ಆಯ್ತಾ ನಾವು ಪಾಡೊಂದು ಮಾತ್ರ ಹೋಸ್ಟಿಂಗ್ ಮಾತ ಫೋನಾಗ ಒಂದು ಮಾತ ಕತೆ ಒಂಜಿದಾದ ಪನ್ಪನಾಗ ಗ್ಯಾಸ್ ಡೆಲಿವರಿ ಮನ್ಪುನರ್ನ ವೈಫ್ ಎಂಕಾರ್ ಅರ್ನ ಪುದರಿಗೆ ನೆನಪಿಜ್ಜಿ ಆರ್ ಕಾಲ್ ಮಂತಿರ್ತಾರೆ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಬಂದ ಬುಕ್ಕ ಕಾಲ್ ಮಂತೀರ್ ಆರ್ ಕನ್ನಡ ಪಾತಿರ ಬಂದು ಪಂಡೇರು ಅಂಚ ಬುಕ್ಕ ಆರು ಪಂಡೇರು ಗ್ಯಾಸ್ ಲತಿಕಿಜಿಂದ ಪನ್ ಎಂಡ್ ಹಾಫ್ ಪುನ ಗ್ಯಾಸ್ ಉಂಡು ಅರ್ಧ ಉಂಡು ಗ್ಯಾಸ್ ಐಟ್ ಅವ್ನು ಕೊರ್ಪೆನಿಕ್ಕೆ ಅನ್ಪಂದು ಪಂಡೇರು ಎಂಕ್ ನಿಜ ಮಸ್ತ್ ಹಾರ್ಟ್ ಟಚಿಂಗ್ ಅಂಡ ಪನ್ಪನಾಗ ಆರು ಏರುಂದೆ ಗೊತ್ತು ಜಾರಿಗೆ ಏನಿರಂದು ಗೊತ್ತು ಯೂಟ್ಯೂಬ್ ತೂತಿನಾರೆ ನಾನು ಆರು ಅರ್ಧ ಗ್ಯಾಸ್ ಸಿಲಿಂಡರ್ ಕೊರ್ರೆ ರೆಡಿ ಇರ್ತೀರ ಅವ್ರು ಈ ಸಿಚುವೇಶನ್ ಇತ್ತ ಗ್ಯಾಸ್ ತಾತಸ್ ಕ್ಯಾಸಿಟ್ ಉಪ್ಪುನಾಗ ಅರ್ಧ ಗ್ಯಾಸ್ ದಂಡ ಕೊರ್ರೆ ರೆಡಿ ಇರ್ತೀರಿ ಮಸ್ತ್ ಥ್ಯಾಂಕ್ಸ್ ಅಕ್ಕ ಈ ಬ್ಲಾಗ್ ತೊಗೊಂಡು ಪರ ಪನ್ನಿಯನ್ನು ಮಸ್ತ್ ಥ್ಯಾಂಕ್ ಯು ಮಾತಿರಿಗ್ಲ ಇಂಕ ಹೆಲ್ಪ್ ಮಂತಿನ ನಿಕ್ಲಿಗೆ ಮಾತಿರಿಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಯ್ಯೋ ದೇವ ಖುಷಿ ಆಪುಂಡು ಈತ್ ಒಂಜಿ ದಾದ ಅನ್ಪುಂಡು ತನ್ನ ಇಲ್ಲದಕ್ಕ ತೂಪ ಇರತ್ತೆ ಮಸ್ತ್ ಖುಷಿ ಉಂಟು ಏನು ಸತ್ಯ ಪನ್ಪೆ ಯಾರು ಒಂಜೆ ಪ್ರೇಮ ಅನ್ಪುನಿ ಎಂಕ್ ಏರ್ ಈತ್ನಟ ಹೆಲ್ಪ್ ಮಂದೇರ ತಿನ್ನಡದಕ್ಲು ಏನೊಟ್ಟಿಗೆ ಉಪ್ಪಡಿ ಎನ್ನಡ ದೂರ ಆದಿಪ್ಪಡು ಎಂಕ್ ಏರ್ ಹೆಲ್ಪ್ ಮಂದೇರ ಅಕ್ಲೆ ಗೆಡ್ಡೆ ಅವ್ರು ಆತೆ ಯಾನ್ ಪ್ರೇಮ ಅನ್ಪುನ್ ದೂರ ಕೆಲವೇರು ದಾದ ಅನ್ಪುನು ಕೆಲವೇರು ಎಂಚ ದೂರ ಆತಿರ ಪನ್ಪನ ಕೆಲವೇರು ಪನಂದನೆ ದೂರ ಆತಿನ ಉಂಡು ಕೆಲವೇರು ಅಕ್ಲದೆ ದೂರ ಆತಿನ ಕೆಲವೇರು ಒಂಚೂರು ಹಂಚಿಂಚಿಲ ಅಡೆ ಮಾತಾದು ಆ ಮಾತಾತಿನ ಉಂಡು ಅಟ್ ಕೆಲವೇರು ದಾದ ಅನ್ಪುನು ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಪನ್ಪನಲ್ಲಿ ದಯಪಡ ನಮ್ಮ ಕಡೆ ಹಿಡ್ದು ಗೊತ್ತೇ ಇಜ್ಜಿ ದಾದ ತಪ್ಪ ಆತನ ಪಂದಂದು ಆಕ್ಲಿಗೆ ನಮ್ಮ ಬಗ್ಗೆ ಅದನ್ನ ಒಂದು ನೆಗೆಟಿವ್ ಒಪಿನಿಯನ್ ನಮ್ಮ ಹಿಡ್ದು ಪಾತೆರ್ನ ಉಂತಾದ ಉಪ್ಪೇರು ಹೆಲ್ಪ್ ಮಸ್ತ್ ಮಂತ್ ಉಪ್ಪೇರು ಹಿಡ್ದುಂಬು ಗೊತ್ತುಜ್ಜಿ ಲೈಕ್ ಆನ್ಸರ್ ನನ್ನಲ್ಲಿ ಎಂಡಿಜ್ಜಿ ದಾದ ಏನ ಕತೆ ಪಂದ್ ಬರ್ಪೇರು ಹೆಲ್ಪ್ ಮಂಪೇರು ಅಕ್ಲ ಅದೇ ಪೋಪೇರು ಆತೆ ದೇವರೆಡ್ಡೆ ಒಲ್ಪ ಇತ್ತನಲ್ಲ ಎಂಚನೆ ಇತ್ತನಲ್ಲ ದೇವರೆಡ್ಡೆ ಮನ್ಪಾಡ್ ಆತೆ ಅಂಚ ಗೈಸ್ ಸೊ ಎಂಕವೇ ಕಮೆಂಟ್ ಒಂಜಿ ಪಂಡಿರ್ತಾನೆ ಆಡಂಬರ ಬಂದು ಪಂಡಿರತ್ತ ಐಕ್ ಒಂಜ ಪಂಡಿರ್ತಾಂಡು ಅವು ಬಂತಿನಾರು ಬ್ಲಾಗ್ ತೂಪೆರೆಜ್ಜಿ ಬಂದು ಗೊತ್ತುಜ್ಜಿ ತೂಕ ಮಲ್ಲೆಜ್ಜಿ ಅಂಚ ಸೊ ಒಂದು ಈತ ವ್ಲಾಗ್ ಮಗೆ ವೇಲಿಗೆ ಪೋತೆ ಇತ್ತ ಇನಿ ನನ್ನ ವನಸ್ಸು ಆರ್ಡ್ರ್ ಮನ್ಪೋಡು ವನಸ್ಸು ನಮ್ಮ ನಾರ್ಮಲ್ ಕನಪನಿಕ್ಲಲ್ಲ ಗ್ರ್ಯಾಂಡ್ ಅಬ್ಬರದ ಪ್ರೀಮಿಯಂ ವಾಸ್ ಕನಪ ಅವನತ್ತೆ ನಾರ್ಮಲಿ ವನಸ್ಸು ನುಪ್ಪು ಸಾರು ಬರ್ಪುಂಡತೆ ಹೋಟೆಲ್ ದಾಶ್ಪುರ್ ಪೈ ಇದ್ಲಕ ಆಯ್ತು ತರ್ಪ ಅವನು ಈ ಕನಪಡು ದಿನಾಲ ಅವೆಲ್ಲ ತಿಂದ್ರೆ ಪ್ರೀತಿ ಇಲ್ಲಡು ಡೈಲಿ ಗಂಜಿ ಮಂತದ ಚಟ್ನಿ ಮಂತ ವನಸ್ ಅಂತ ನಮಗೂ ಖುಷಿ ಅಂಡ್ ಹೋಟೆಲ್ದ ಡೈಲಿ ಅವೇ ನುಪ್ಪು ಅವೇ ಸಾರು ಅವೇ ಪಲ್ಯ ಪೋಪುಜಿ ತಿಂಡ್ರೆ ಆಪುಜಿ ಮಸ್ತ್ ಕುಟು ತಿನ್ನೋಡಪ್ಪ ಇಲ್ಲಡ ಅವೇನುಪ್ಪು ಅವೇ ಗಂಜಿ ಅಂಡಲ್ಲ ನಮ್ಮ ಒಂಜಿ ತಿಂಗುಲ್ಲ ಅವೇನು ಕಡಪರ ರೆಡಿ ಇಲ್ಲ ಇಂಚ ಆಪುಜಿ ಅಂಚ ಗೈಸ್ ಸೊ ಇಂಥ ಬ್ಲಾಗ್ ಈತೆ ಸೊ ನಿಕ್ಲೆ ಪಲ್ಲೆ ಯಾನು ಈ ಲಗ್ ಬಂದಾಗ ಆಡಂಬರ ಮಂತೆನ ಪಂದಂದು ಇಲ್ಲಾಗ ನೀಡುಂಡ ಆ ಐಟಮ್ ಮಾತ್ರ ಏನು ಪಸೊಂದು ಬೈದೀನಿ ಆಡಂಬರ ಮಂತ್ಕೊಂಡ ಯಾರು ನಡೆದು ಗ್ರ್ಯಾಂಡ್ ಗೌಜಿಡೆ ಮಾತ ಮತ್ತೊಂದು ಬೈದುವೆ ಯಾನು ನಾಲ್ ದಿಕ್ಕೆಲ್ದ ಸ್ಟವ್ ಕನ ಇದುವೆ 6 ಜನ ಕುಳ್ಳ ಸೋಫಾ ಕಂದುವೆ ಡಬಲ್ ಡೋರ್ದ ಐಸ್ ಬರ್ಪನ ಫ್ರಿಡ್ಜ್ ಕನ ಪತ್ತೊಂದು ಬೈದುವೆ ಬೊಕ್ಕ ಡ್ರೆಸ್ಸಿಂಗ್ ಟೇಬಲ್ ವರ್ಪಿನ ಒಂದು ಒಂಜ ಅವು ಗಾಡ್ರೇಜ್ ಪಸೊಂದು ಬೈದುವೆ ಎಲ್ಲೆಲ್ಲಿ ಏನು ಪತ್ತೊಂದು ಬೈದೆ ಒಂದು ಮಾತು ಬಂಗದ ಕಾಸು ಬಂಗಡ್ ಮಂತಿನ ಬಂಗಾರ ಅವ್ರ ಅಡ್ಡು ಪೊಡಿ ಬಂಗಾರ 2 ಗ್ರಾಮದ ಉಂಗಿಲೆಲ್ಲ ಬ್ಯಾಸ್ಲ ಇಟ್ಲ ಅವೇನು ಕೊನೋದು ಇಪ್ಪುನ 2 ಬಂಗಾರ ಯಾನ್ ಮನ್ಪೈನ ಎನ್ನ ಕಾಸ್ತ ಬಂಗಾರನು ಕೊನೋದು ಪ್ಯಾಂಕ್ ಹಿಡ್ದಿದ್ದು ಐಟಿಕಿನ ಕಾಸು ಯಾನು ಬಂಗಡ್ ಕಂತೀನಿ ಆಡಂಬರ ಬಂದು ಪನಡ ಇಕ್ ಗೊತ್ತಾಡ ಹೆಂಗ್ ಗೊತ್ತುಂಡು ಏತು ಬಂಗ ಬೈದನೆ ಇಕ್ಕು ಬಂದ ಯಾನ್ ಮೆಗ್ಗೆನ ಹುಷಾರಿ ಜನ ಟೈಮ್ ಗೊತ್ತು ನಿಕ್ಲೆಗ್ ಮಾತಾಡಿಗ್ಲ ವಾ ಕ್ರಿಟಿಕಲ್ ಸಿಚುವೇಶನ್ ಹಿಡ್ದಿಕ್ಲು ಪಾಸ್ ಆದು ಬೈದ ಬಂದಂದು ಅಂಚ ಗೈಸ್ ಸೊ ಉಪ್ಪಡು ತೂಕ ದಾದ ಮಾತು ಆಪುನ್ ಪಂದಂದು ಸೊ ಅಪ್ಡೇಟ್ ಮಂತೊಂದು ಉಪ್ಪ ಡೈಲಿ ವ್ಲಾಗ್ ಪಾಡ ಟ್ರೈ ಮನ್ಪೋ ಗೈಸ್ ಯಾನ್ ಸೊ ನಿಖಲ್ ಸಪೋರ್ಟ್ ಮಂತೊಂದು ಉಪ್ಪದೆ ಬೊಕೊಂಜ ಎಂಕ್ ವಿಷಯ ಪಂಡ್ರ ನಿಖಲ್ ಪನ್ನೊಂದು ಬರ್ಚ ಪನ್ನ ಎಂಕ್ ಪನ್ನೋಡು ನಮ್ಮಕ್ಲೆ ನಮ್ಮನ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಮಂತ್ ಉಪ್ಪುವೇರು ಗೊತ್ತಾಂಡೆ ಐತ ಬಗ್ಗೆ ಇಂಕೊಂಚೂರು ಪಂಡ್ರ ಇತ್ತಂಡು ಪನ್ನಡ ಬರ್ಚ ನಿಖಲ್ ಪಲ್ನೆ ಓಕೆನಾ ಇಂಕವು ಸರಿ ತೋಜೊಂದು ಐದು ಹೆಂಗ್ ಗೊತ್ತು ನಮ್ಮಕ್ಲೆ ನಮ್ಮ ಇಲ್ಲಡಿ ಉಪ್ಪು ನಕ್ಕಲೆ ಹತ್ರ ನಮ್ಮ ಒಟ್ಟಿಗೆ ಉಪ್ಪುನ ನಮ್ಮ ಫ್ರೆಂಡ್ಸ್ ಫ್ಯಾಮಿಲಿ ಅಂಚ ಏರ ಮಸ್ತ್ ಕ್ಲೋಸ್ ಇಲ್ಲೇರು ನಮ್ಮಡ ನಮ್ಮ ಅಕ್ಲಿಗೆ ಎಡ್ಡೆನೆ ಮಂತೊಂದಿಲ್ಲ ಅಂಡ್ ಅಕ್ಕಲ್ ಅವೇನು ಅದೇನೂರು ಬಂಡ ನಮ್ಮ ಮನ್ಪೋಡು ಬಂದನ್ನು ಮಂತೊಂದಿಲ್ಲ ಫೋರ್ಸ್ಫುಲಿ ಮಂತೊಂದಿಲ್ಲ ಅತನ ದಾದನ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಅಕ್ಲ ನಮ್ಮ ಬಗ್ಗೆ ಅಂಚ ಉಪ್ಪುಣ್ ಗೊತ್ತಾನ ಐತ ಬಗ್ಗೆ ಇಂಕೊಂಚೂರು ಪಾತ್ರ ಇರುತ್ತೆ ನೆಕ್ಸ್ಟ್ ಬ್ಲಾಗ್ ಪನ್ನಡ ಬೊಡ್ಚ ನಿಗಲ್ ಬಾಲಿ ಸೊ ಇಂಥ ಬ್ಲಾಗ್ ಎಂಡ್ ಬಂದದಿಲ್ಲ ಟಡಕ್ಕೆ ಬಾಬಾ ಸಿಯಾ ತಿಕ್ಕಗಂದನ ಎಲ್ಲದ ಬ್ಲಾಗ್ ಬಾಯ್.